Kala bele pupne tain daling bal untai ni. Choli pala choli choli. Ya bari porlu ganna. ಹಾಯ್ ಮಾತೆರೆಗ್ಲ ವೆಲ್ಕಮ್ ಟು ದೀಪು ಲೈಫ್ ಸ್ಟೈಲ್. ಎನ್ನ ಚಾನಲ್ನ ಹೊಸತಾತದು ಒಂದಿತ್ತನ ಪ್ಲೀಸ್ ಬೋದು ಸಬ್ಸ್ಕ್ರೈಬ್ ಆಲೆ. ಇತ್ತೆ ಗಂಟೆ ಒರಂಬಾಂಡು ಯಾನ್ ಇತ್ತ ಲಾಗ್ ಸ್ಟಾರ್ಟ್ ಮಲ್ತೊಂದುಲ್ಲೆ. ಇನಿ ಸಂಡೆ ಯಾನ್ ಇನಿ ಬೊಲ್ಪುಗೆ ಲಾಗ್ ಸ್ಟಾರ್ಟ್ ಮಲ್ಪೊಡಾಂಡು ಅಂಡ ಫುಲ್ ಬಿಸಿ ಇತ್ತೆ. ಎಂಕ್ಲೆನ ಯಾನ್ ಪನೊಂದಿತ್ತೆ ಎಂಕ್ಲೆನ ಟಿವಿ ತೋಜುಜಿ ಐಕೊಂಜಿ ಮರ ಅಡ್ಡ ಆಪುನೊಂದು ಅಂಚ ಆ ಮರತ್ತ ಗೆಲ್ಲು ಪೂರ ದೆಪ್ಪರೆತ್ತುಂಡು ಅಂಚ ಅಣ್ಣನ ಅಕ್ಲು ಬತ್ತಿತ್ತೇರು ಬೇಲೆಗ್ ಅಕ್ಲೆ ಗಮ್ಮತ್ ಅವಡತ ಅಂಚ ಯಾನು ವೀಡಿಯೋ ಮಲ್ತೊಂದಿತ್ತಂಡ ಎಂದು ಅಡಿಗೆ ಮಲ್ಪೆರ ಅಮ್ಮಗ್ ಬಂಗ ಆಪುಂಡು ಹೆಲ್ಪ್ ಮಂತಿಜಂಡ ಜಾಸ್ತಿ ಬೇಲೆ ಇಪ್ಪುನಾಗ ವೀಡಿಯೋ ಮಲ್ಪೆರ ಬಂಗ ಆಪುಂಡು ಅಂಚ ವೀಡಿಯೋ ಮಲ್ಪೆರ ಪೋಂಡ ಮುಲ್ಪ ಬೇಲೆ ಅಡಿಗೆ ಮಲ್ಪನ ಪೂರ ಲೇಟ್ ಆಪುನತ ಅಮ್ಮ ಗೊತ್ತಿಗೆ ಬಂಗ ಆಪುನು ಅಂದ್ಕೊಂಡಿದ್ದು ಯಾನು ಲಾಗೆ ಮಲ್ತಿಜಿ. ಮರತ್ತ ಗೆಲ್ದೆಪ್ಪೆರ ಬುಕ್ಕ ಸೀಟ್ ಪಾಡ್ರೆತ್ತುಂಡು ಬೆರ್ತೆಕ್ಕುಡು ಕನಕ ಪೂರ ಪಾಡ್ಬಾತ ಅಲ್ಪ ನನ್ನ ಬರ್ಸ ಬನ್ನಾಗ ಮಿನಿ ತೋರುಂಡು ಅಂಚದು ಐನ್ ಪೂರ ಸೀಟ್ ಪೂರ ಪಾಡ್ರೆತ್ತುಂಡು. ಇತ್ತೆ ಯಾನು ಜೋಲನು ದೆತ್ತೊಂದುಲ್ಲೆ ಒಂಜೊಂಜಿ ಅಂದು ಎಲ್ಲೆ ದೋಸೆ ಮಲ್ಪೆರ ಜೋಲದ ದೋಸೆ ಎಡ್ಡೆ ಆಪುಂಡು ಅಂಚ ಅಮ್ಮ ಪಂಡೇರು ಜೋಲ ಪೂರ ದೆತ್ತುದೀಲ ಬೊಕ ದೋಸೆ ಮಲ್ಪುಗ ಅಂಚ ಒಂಜಿ ಲಾಗ್ ಮಲ್ಪುಗ ಅಂದು ಅಂಡು ಅಂಚ ಇತ್ತೆ ಲಾಗ್ ಮಲ್ತೊಂದುಲ್ಲೆ. ಇಂದೆನಿತ್ತೆ ಫ್ರಿಡ್ಜ್ ದೀಕ ಇಂದೆನ ದೋಸೆ ಎಂಚ ಮಲ್ಪನೆ ಎಂದು ಯಾನು ಎಲೆ ಬೊಲ್ಪುಗು ಮಲ್ಪನಾಗ ತೋಜ್ಪಬೆ ಇತ್ತೆ ಫ್ರಿಡ್ಜ್ ದೀಕ ಒಂಜಿ ಪೂಂಜೆ ಕೊಂತುದೆರು ಕತ್ತಲೆಗ್ ಅಪ್ಪ ಪೋದು ಕೊಂತುನೆ ಇತ್ತೆ ಐಕ್ ಚೂರು ಪೆಟ್ಟಾತುಂಡು ಕಟ್ಟದ ಕೊರಿ ಅಂಚ ಐನ ಅನ್ನೆ ಪೊಳ್ಳೊಂದುಲ್ಲೆ ನಿಕ್ಲೆ ತೋಜ್ಪಬೆ. ಅಮ್ಮ ಇಂತದ ಆಯ್ತಾ ಮತ್ತ ಅವು ಮಂಜಲ್ ದಿಕ್ಕಲ್ದ ಮಿತ್ತದ ಕರಿ ತೆಂಗದ ಕರಿ ಬೊಕ್ಕ ಎಣ್ಣೆ ಉಪ್ಪು ಉಳ್ಳುನೇನ ಎಕಡೆ ಎಂಚೆತ್ತಂಡು ಇತ್ತೆ ಎಂಚಾಂಡು ಇತ್ತೆ ಪೊಲ್ಲುದು ಗೊತ್ತೇ ಆಪುಜೆ ಈಗ ತಾಗದನಂದ ಅಂದ ಉಸಾರ್ ಅನ್ನೆ ಉಸಾರ್ ಯಾನತ್ತ ಟ್ರೈನಿಂಗ್ ಕೊರ್ತುನೇರೆಗ್ ಅತ್ತ ಅಪ್ಪಡ ಅಪ್ಪ ಇರಗಾರ್ಪಣ್ಣ ಕೋರಿಗೆ ಸ್ಟಿಚ್ ಪಾರ್ದಾಂಡು ಫಸ್ಟ್ ತುನಗ ಎಂಚೆತ್ತುಂಡು ಇತ್ತೆ ತಾಗದಿಂದೇ ಗೊತ್ತಾಪುಜಿ ಅಂಚ ಸೋಕು ಸ್ಟಿಚ್ ಪಾರ್ದೇದು ನಾನು ಎಲ್ಲದಕ್ಕೂ ಸಾರೆ ಅವು ಗೈಸ್ ಬುಕ ನಮ್ಮ ಅನಂತು ಒಜ್ಜಿ ಪೈಜಂಡ ಆಪುಂಡ ತುಲಾನಂತು ಐ ಬಿಸಿ ಮೊಬೈಲ್ ಡುಲ್ಲೆ ಫುಲ್ ಅಣ್ಣ ಈ ಟೈಪಿಂಗ್ ಮಲ್ತವನು ಬಾಯ್ ನನ್ನ ಈ ಲಾಗುನು ಯಾನು ಎಲ್ಲೇ ಕಂಟಿನ್ಯೂ ಮಲ್ಪೆ ಇತ್ತೆ ಗಂಟೆ ಸುಮಾರು ಅಂಡು ಮನಸ್ಸು ಹಾತಿಜಿ ಮನಸ್ಸು ಮಲ್ಪಡಾತೆ ನನ್ನ ಮನಸ್ಸು ಮಲ್ತು ಜೆಪ್ಪುನೆ ಬಾಯ್ ನಿಂಗೆ ಕೋಡೆದ ಲಾಗುನು ಇತ್ತೆ ಕಂಟಿನ್ಯೂ ಮಲ್ತೊಂದುಲ್ಲೆ. ಕಡೆರ ಅಮ್ಮ ಆರಿಪುರ ರೆಡಿ ಮಲ್ತು ದೀತೆರು ಎಂಕ್ಲ ಅರಿ ರಡ್ಡು ಕೊಂಡೆ ಅರಿದೆ ತಂದ ಐಕ್ ಒಂಜಿ ಇಡೀ ಜೋಲ ಫಸ್ಟ್ಗ್ ಜೋಲ ಮಾತ್ರ ಕಡೆಯ ಇಜಂಡ ಅವು ಸಣ್ಣ ಆಪುಜಿ ಎಂಚಾತು ಜೋಲನ್ ಮಾತ್ರ ಕಡೆದು ಬುಕ್ಕ ಅರಿಪಾಡಿಯ ಒಂತೆ ಜೋಲ ಸಣ್ಣ ಬುಕ್ಕ ಕಡೆದಾಯಿ ಬುಕ್ಕ ಒಂತೆ ಉಪ್ಪು ಪಾಡೋಡು ಬುಕ್ಕ ಬಂದನ ಹದ ಮಲ್ತಂಡ ಅಂಡು ಅಡೆಗೆ ಜೋಲದ ಬಂದ ರೆಡಿ ಅಂಡು ನನ್ನ ದೋಸೆ ಮೈಪುನೆ. ಜೋಲದ ದೋಸೆ ತಿನ್ಕ ಇಂಕೊಂಜಿ ಮೂಜಿ ಏನನ ತಿಂದು ತಿಕ್ಕಬೆ ತಿನ್ನದ ತಿಕ್ಕೇರ ಗೈಸ್ ಯಾನ್ ಚಾ ಪಾರ್ದು ಇತ್ತೆ ವನ ಸಾಯಿ ಬುಕ್ಕ ವ್ಲಾಗ್ ಕಂಟಿನ್ಯೂ ಮಲ್ತೊಂದುಲ್ಲೆ ದೇ ನನ್ನಿ ಬೇನಿ ರಾಜೆ ಇನಿಲ್ಲ ಬೇನಾರು ಗಸ್ಸಿನಾಯ್ನೆ ಎಲುಂಡು ಎಂಕು ಸುಮಾರು ದಾಯಿ ರಜೆ ನೆನಪುಂಡು ಬುಕ ದಾದಮ್ನ ಕಾಸನ ತಿತ್ತಿನ ದಾದಮ್ನ ಅದನ್ನ ಆಯ್ ರಜೆ ದಾಯ್ ಪಂಡಂದು ಕೋಡೆ ಸೀಟ್ ಪಾರ್ದನತ ಐನ್ ಪೂರ ಇತ್ತೆ ಒತ್ತಾರೆ ಮನ್ಪೆರ ಮುಕ್ಕ ಬೇಲೆಂಡೆ ಗಂಚ
ఒక సతీసన్నే 6ల పోతుజೇರು 6ల ರಜೆನೆ ಎಂಕ್ಲೆನ ಇಲ್ಲ ಆರು ಬತ್ತಂಡ 6ನ ಒಂಜಿ 4 ರಜೆ ಇಪ್ಪುಂಡೆ ಅರೆ ಪೋರನೆ ಮನಸ್ಸು ಬರಪುಜಿ ಮುಂತು ಅತ ಅಂದದ ಅಂದದ ಪಿಂಕ್ ಪಿಂಕ್ ಬಣ್ಣ ಉಂಟ್ಯಾರ ಯಾನ್ ಪನ್ಪೆ ಯಾನ್ ಬತ್ತನಕ್ಲೆನ ಏರೆಲ್ಲ ಪೋಲೆನ ಅನ್ಬುಜಿ ಉಂತಲೆ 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 ದಾ ಯಾನ್ಲ ರಜೆ ಏತ ಇಪ್ಪು ಎನಿಕ್ಲ ಉಂತೋಡು ಯಾನ ಬೇಲೆ ಹೋಗ್ಬಿಡಿ ಟೈಮ್ ನಾಳೆ ಇಂಬಲ್ ಉಂಟಾಯ್ನಿ ಅಂದೊಂತಾಯಿ ಆಳೆ ರಾಜ ಅಂತೀರ ಎಂಕೊಂಜಿ ಕೊಸ್ಸಿ ಆಪುಂಡು ಒರ್ತಿ ಇಪ್ಪುನೆ ತಾಂತ ಇತ್ತೆ ನಮ್ಮ ಅಣ್ಣಗ ಒಂದು ಎಂಚಿನ ಪತಾರ್ ಪೆನ್ಕ್ಲೆ ಇತ್ತೆ ಅಣ್ಣಗ ಫೀಲ್ ಆಫ್ ಮಾಸ್ಕ್ ಮೋನೆಗಿದಿ ಪಾಡ್ಕ ಅಂದ್ರೆ ಎಂಕಂದು ಕೊಂತಾನೆ ಎಂಕು ಅವು ಆಪುಜಿಂದ ಆಪುಜಿ ಯಾನು ಯೂಸ್ ಏಮಂತಿಜಿ ಇತ್ತೆ ಅಣ್ಣಗ ಪಾಡ್ಕ ಬ್ಯಾಕ್ ಕ್ಯಾಮರಾ ಅಮ್ಮ ಬಿಡಾಟ್ನಾ ಫಸ್ಟ್ ಇಂಚ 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 ಬೊಟ್ಟೋಡು ಇಂಚಿನ ತಂಗಿ ಜಿಕ್ಕದು ನಿಂತ ಪುರ ಏತು ಪುಣ್ಯ ಅಣ್ಣ ಉರಿಪುಂಡ ದಪ್ಪ ಹೋಜಿ ದಪ್ಪ ಜನ ಕೊಜ್ಜು ಕುಜಲ್ ಮಿತ್ತ ಅನ್ಬ ಐಗೊಂದು ಹೇರ್ ಬ್ಯಾಂಡ್ ಇಯೋಣತಿ ಒಳುಂಗು ಜಾವ್ ಬೇಕಾ 15 ನಿಮಿಷ ಅಂಚತ್ತೈತೆ ಮುಟ್ಟನ ಒಳುಂಗು ಜಾ ಪರಿಮ್ ಎಡ್ಡೆ ಉರಿಪುಂಡ್ಯ ನಾನು ಚೂರು ಮುಟ್ಟಾಯಿ ಆ ಪಾಪೆ ಸೈಡ್ ಕುಜಲಂಡ ತಿರ್ತ ಅಣ್ಣ ಉರಿ ಪೂಜಾ ಉರಿ ಪೂಜೆ ಸತ್ಯ ಹೆಂಗ್ ಕೊಡಿತಾನೆ ಇತ್ತೆ ಅಣ್ಣೆ ತುಡೆ ಪಳ ಪಳ ಆದಿವಿ ಅಣ್ಣನ ಮೋನೆ ಪೂರ ಗ್ಲೋ ಆದಿವ ಅದನ್ನ ತಿರ್ತಾಡೆ ತೂಕ ಎಂಚ ಎಂಚ ಬರ್ಪುನೊಂದು ಸರಿ ಪೂಜೆ ತಿರ್ತಾವರೆಟ ಪೂಜೆ ಓಲು ಮುನಿಂತ ತಿರ್ತ ನನ್ನ ಭೀಮ ಪೂಜಾಡು ಬಿಮ್ಮಾರ್ ತಿರ್ತಿ ಅಂದ ಮುಳಿ ಸೀಪೆ ಸೈಡ್ ಮುಲೆ ಯಾರು ಅಲ್ಲೇ ಅಂಜಿ 15 ನಿಮಿಷ ಬರ್ದು ತೂಕ ಕಟ್ 15 ನಿಮಿಷ ಅಂಡ್ ಇತ್ತೆ ದೆಪ್ಪುಗೈ ಆಂಡ್ ತೂಕ ರಡ್ಡಿಂಗ್ ತುಂಡು ಇರ್ ಲೆಕ್ಕ ದಿಯಲ್ಲ ಕೊಂದ ಏದಂತೆ ಪೂಜಿನೇನೆ ಸರಿ ಮೂಜಂತೆ ಗಂಟ ನನ್ನ 2 ನಿಮಿಷ ಉಂಡು ಅತ್ತು ಈತ ಪೂರ ಉಳುಂಗೊಂದುಂಡು ಒಂದು ದೆಪ್ಪು ಬ್ಯಾಟ ಇತ್ತು ನಂಚೆನೆ ಇಪ್ಪುಂಡು ಮೋನೆ ಅದಮ್ಮ ಓ ಮೈ ಗಾಡ್ ಚೋಲಿ ಅಪ್ಪಲ್ಲ ಚೋಲಿ ಚೋಲಿ ಚಿಕ್ಕವ ಚೋಲಿ ಒಂದು ತಿತ್ತರ್ ದೆಬ್ಬಣ ಇನ್ನ ಗಡ್ಡ ಉಂಟು ಚೇಂಜ್ ಆಗ್ತದೆ ಅನ್ನ ಇತ್ತಲ್ಲ ಕನೆ ಉಂಡ್ಲೆ ರಾತಂದ ವ್ಯತ್ಯಾಸ ಹೋಜು ನನ್ನ ನಿಕ್ಲೆ ಯಾರನ್ನ ಟ್ರೈ ಮಾಡ್ಪುಂಡೆ ಎಂಕ ದಾಲ ವ್ಯತ್ಯಾಸ ತೋಜುಜಿ ಅನ್ನೆ ದುಂಬೆ ಎಂಚೆತ್ತೆ ಅಂಚಿನಲ್ಲಿ ಗ್ಲೋ ಬತ್ತಂಡ ಗ್ಲೋ ಕನ್ನಟ್ಕೊಂಡು ದಾತವು ಇರ್ನ ಫ್ರೆಂಡ್ ಅವು ಅಣ್ಣನಕ್ಲು ರಜೆ ಮಂತು ದಾದ ಬೇಲೆ ಮಂತಂದುಲ್ಲ ಎರಗತ್ತಂಡ ತುಲಿ ಭಯಂಕರ ಬೇಲೆ ಅನ್ನಕ್ಲೆನ ಈಡಾಗಿ ಸೀಟ್ ಬರ್ತನೆ ಮುಳ್ಳೆ ನನ್ನ ಮರ್ಯಾದ ಅದು ಬಂದಾಗ ಇಡೀ ತೋರುಂಡ ಈ ಸೀಟ್ ಪಾಡ್ತೀನಿ ಈ ಸೀಟ್ ಪೂರ ಪರತಾತನ ಇನ್ ಪೂರ ಬೇತಿದಿ ಕಡದಿ ಎರಡು
ದಾಯ್ತಾನು ನಿನ್ನ ಒಂದು ಮಾಡಲು ಕಟ್ಟಾಡ್ ನನ್ನ ತುಂಬ ಕಟ್ಟಿಂಚ ಪಾಡು ಉಂಟು ತುಂಬ ಕಟ್ಟಿನ ಪಣಿ ಇದು ತುಂಬ ಸೋಂತೇನೆ ಇಂಚೆಲ್ಲ ತಿರಿ ಅಂದ್ರೆ ಎಂತ ಕಟ್ಟ ಎಂತ ಕಟ್ಟ ಬಂಟ ಒಂದು ಏರ್ಪತ್ತುಲ ಗಿರಿಪ್ಪು ಜಿಗಿ ಲೆಕ್ಕ ಅದು ಇನ್ನೊಂದು ಕಟ್ಟ ಕೊಂಚ ಕಡೆಗೊಡಿ ಕೂಡ ಸರಿಯಾದ ಕಡೆಲತ್ತಿ ಕೊಟ್ಟಿದ್ದೀವಿ എന്താ ഞാൻ പൊരുളാത്ത ഞാൻ ഭാര്യ പൊരുള് ചെന്ന ಕರೆಕ್ಟ್ ಒಂದು ಆಂಡು ಮುಕ್ಲೇನ ಬೇಳೆ ಇದ್ದಾಂಡು ಯಾನ್ ಪೂರ ಸೀಟ್ ಪೂರ ಇಂಚಿದೀಯ ಇಂಚಿತ್ತು ನೈನು ಅವು ಪೂರ ಯಾನ್ ಹಾಕನ ಎಂಚಲ್ಲ ಬಚ್ಚಿನ ಅಂದ ಎಂಚಾಂಡು ಬೇಲೆ ಸೋಕಂಡ ಬೇಲೆ ಬಯ್ಯ ಒಂದುಂಡು ಎಡ್ಡ ದುಂಬುಗಾಯನುಂಡು మన కత్తలన అదే బొలికిరా ಎಂಗ್ಲೆಂಡ್ ಮುಲ್ಪದ ಕ್ರಮಣ అన్నట్లు ಬಲಾಂತ ನಮ್ಮ ಒಂದು ಸೀಟಿನ ಕೊಡತ್ತೆ ನನ್ನಲ್ಲ ಕಂಟಿನ್ಯೂ ಎನ್ನ ಇನ್ನಿತಲಾಗು ಈತೆ ಎನ್ನ ಇನ್ನಿತಲಾಗು ನಿಕ್ಲೆಗೆ ಇಷ್ಟ ಆದಿತ್ತಿನ ಒಂಜಿ ಲೈಕ್ ಶೇರ್ ಕಮೆಂಟ್ ಮನ್ಪ್ಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ನಾನೊಂಜಿ ಲಾಗು ತಿಕ್ಕು ಯಾರಿ ಮುಟ್ಟ ಟಾಟಾ ಬೈ ಬಾಯ್